ನಿಕುಲು ಜೀವನಡು ಯಶಸ್ಸನ್ನು ಬಯಸಿಂಡ ನಿಕುಲು ದಾದ ಮಲ್ಪೊಡು ಗೊತ್ತುಂಡೆ ಪಾತೆರು ನೆಡ್ದು ಹೆಚ್ಚ ಕೇನುನ ಅಭ್ಯಾಸನು ಬೆಳೆಪಾವೋಡು. ಹಲೋ ನಮಸ್ಕಾರ ಮಾತಿರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫ್ರೈಡೇ ವ್ಲಾಗ್ ಎಂಡ್ ಮಲ್ತೆ ಬಟ್ ಬಯ್ಯದ ಪೂಜೆದ ಒಂಜಿ ಎಲ್ಲಿಯ ವೀಡಿಯೋ ಕ್ಲಿಪ್ಪಿಂಗ್ ಆಂಡಲ ಶೇರ್ ಮಲ್ತಿಜಿಂಡ ಎಂಕ್ ಸಮಾಧಾನನೇ ಇಜ್ಜಿ. ಪೂಜೆ ಆಯ್ಬುಕ ಒಂಜಿ ಎಲ್ಲಿಯ ವೀಡಿಯೋ ಕ್ಲಿಪ್ಪಿಂಗ್ನು ಇನ್ನಿತ ವೀಡಿಯೋಡು ಶುರು ಮಲ್ಪುನಗನೆ ಪಾಡ್ದೆ. ದೀಪ ಮಾತ ಪತ್ತಾತ್ ಸುಮಾರು ಪೂರ್ ತಾಂಡು ಉದ್ಬತ್ತಿ ಅರ್ಧ ಖಾಲಿ ಆತಂಡು ಸಾಂಬ್ರಾಣಿ ಫುಲ್ ಖಾಲಿ ಆದು ಖಾಲಿ ಆಯ್ತ ಬೂದಿ ಮಾತ್ರ ಹೊರಿದನು. ಎನಿವೇಸ್ ಇನ್ನಿತ ವೀಡಿಯೋ ಶುರು ಮಲ್ಪುಗ. ಹಾಯ್ ಗುಡ್ ಮಾರ್ನಿಂಗ್. ಒಂದಿತ್ತೆ ನೆಕ್ಸ್ಟ್ ಡೇ ಇನ್ನು ಸ್ಯಾಟರ್ಡೇ ಮೂಲೊಂಜಿ ಜನ ಉಲ್ಲೇರ್ತುಲೆ ಭರ್ಜರಿ ರಜಾ. ಫ್ಲ್ಯಾಶ್ ಲೈಟ್ ಆನ್ ಆಂಡ್ ಭರ್ಜರಿ ರಜಾ ಲೈಟ್ ತೂಲಾಗೆ ಒಂದು ಆಯ್ತಾ ತೆಗಿ ಆನ್ ಆಪುನು. ಥರ್ಸ್ಡೇ ಫ್ರೈಡೇ ಸ್ಯಾಟರ್ಡೇ ಅಲ್ಲ ಆಫ್ ಆಣ್ ಎನ್ನ ಮೋನೆಗೆ ದಿ ಕುಳ್ಳೆ ಆಫ್ ಆಣ್. ಸ್ಯಾಟರ್ಡೇ ಥರ್ಸ್ಡೇ ಫ್ರೈಡೇ ಸ್ಯಾಟರ್ಡೇ ಸಂಡೇ 4 ದಿನ ರಜಾ. ಬೊಕ್ಕ ವೆನ್ಸ್ಡೇ ಇತ್ತು, ಟ್ಯೂಸ್ಡೇ ಎಲ್ಲ ಒಂಜಿ ರಜಾ ಇತ್ತು. ಈ ವಾರ ಈ ಖಾಲಿ ಮಂಡೇ ಮಾತ್ರ ಪೋಯ್ನಾ ಅತ್ತು. ಮಂಡೇಲ ವೆನ್ಸ್ಡೇ ಟ್ಯೂಸ್ಡೇ ಹಾಲಿಡೇ ಇತ್ತು. ಬೊಕ್ಕ ಒಂಜಿ ದಿನ ಶಾಲೆ ಇತ್ತು ಅಂಚ. ಈ ವಾರ ರಡೇ ದಿನ ಶಾಲೆ. ಇನಿ ಬರ್ಸಾಗತ್ತು ರಜಾ ಕೊಡ್ತೀನಿ. ಇನಿ ದಾಯ ರಜಾ ಪಂಡ ಆಕಲ್ನ ತದನ ಮಹೋತ್ಸವ ಉಂಡು. ಸೊ ಇನಿ ರೆಗ್ಯುಲರ್ ಕ್ಲಾಸಸ್ ಮಾತಾ ಇಜ್ಜಿ ಅಂಚ ನಮ್ಮ ಇನಿ ಲಕ್ಷ ಬುಡು ಬ್ರಷ್ ಮಂತಿದ್ದು ಜೈ ನಾನೆಲ್ಲ ಬ್ರಷ್ ಆತಿಜಿ ಲಕ್ಕದೆ ಮಾತ್ರ ಕಾಡೆ ಲಕ್ಕದು ಕೆಲವೊಂಜಿ ಎಲ್ಲಿಯ ಬೇಲೆ ಮಾತ ಮಲ್ತಿದೆ. ನೆರಡೆ ತಿಂದು ಮಲ್ತೆ ಒಂಜಿ ರಡ್ಡು ಬಾಯಿಂದ ಶಾಷ್ಟಾರ್ಚನೆ ಬೂರುಂಡನೆ ಆಯಿ ಮಲ್ಪುನು ಜನ ಉದಾಸಿನಡು ಬೂರೊನ್ನು ಅಂಚ ಬ್ರಷ್ ಮಾತ ಅವಡು. ಸೊ ಏನಿಲ್ಲ ಹಾಲಿಡೇ ಹಾಯ್ ಅಂಡಲ್ಲ ಪನ್ನು ಬಾಲೆ ತೂಲಗೆ ನಿನ್ನ ನಾವು ಲೈಟ್ ಪಾಡ್ದು ಪೂರ ಫೋಕಸ್ ಮಲ್ಪುನು ದಾದ ಆ್ಯಕ್ಷನ್ ಅಂಚ. ಸೊ ವಿಡಿಯೋ ತೂ ಒಂದು ಪ್ಲೇ ನನ್ನ ಐತೆ ಕುಕ್ಕಿಂಗ್ ಮಾತ ಆಂಡ್ ಬಟ್ ಕಿಚನ್ ಕ್ಲೀನ್ ಮಲ್ತಿದ್ದ ಬೊಕ್ಕ ಒಂದು ಜಾತಿ ಕ್ಲೀನಿಂಗ್ ಬೆಲೆ ಉಂಡು ಅವೇನು ಮಾತ ಮಲ್ಪೊಡು. ಓಕೆ ಆ ವೆಜಿಟೇಬಲ್ ಬೇಯಿತಾನೆ. ಓಕೆ ಫ್ರೈಗೆ ಬಟಾಟೆ ಫ್ರೈ ಬೋಡೆಗೆ ಪಂಡ ಡೀಪ್ ಫ್ರೈ ಮಾತ ಆತು. ಜಸ್ಟ್ ಒಂಚೂರು ಮಸಾಲ ಪಾಡ್ದು ನಮ್ಮ ಫಿಶ್ ಫ್ರೈ ಮಲ್ಪದೆ ಒಂತೆ ಎಣ್ಣೆ ಪಾಡ್ದು ಶಾಲೋ ಫ್ರೈ ಅಂಚ ಮಲ್ಪೊಡ್ಗೆ ಅಂಚ ಮಲ್ಪುವೆ ಐಕೆ ಪಂಡೆ ಕೊರ್ತಿಗೆ ಕಟ್ ಮಲ್ತದು ಫ್ರೈ ಮಲ್ಪರೆ ಬೋರ್ ಹಾಕೊಂಡು ಈಲ ಬಲ ಪಂಡೆ ಅಂಚ ಬೈದೆ ಪೋ ಬಟಾಟೆ ಫ್ರಿಡ್ಜ್ ಉಂಟು ಫಸ್ಟ್. ಕಷಾಯದ ಕತೆ ಗೊತ್ತಾಂಡು ಲಾಸ್ಟ್ ವ್ಲಾಗ್ ಕಷಾಯ ಬರ್ಪವ್ನ ವಿಡಿಯೋ ಪಾಡಿ ಐತೆ ಯಾನು ಎಂಕ್ ಕಮೆಂಟ್ ತೂಯಿ ಬೊಕ್ಕ ದಾಯಿ ಇಂಚ ಪಾಡಿಯರು ಪಂಡ ಇನ್ನು ಸೆಕೆಂಡ್ ಚಮಚ ಪರ್ತಿನೇ ಇಜ್ಜಿ ಬೊಕ್ಕ ಅವು ಸೆಕೆಂಡ್ ಚಮಚದ ಕಮೆಂಟ್ ಬಂದಾಗೆ ನಾ ವಿಡಿಯೋ ಪಿರ ತೂಯೆ ಅಪಗ ತೂನಾಗೆ ಇಂಬೆ ಕಲ್ವೆ ಗೊತ್ತೇಜಿ ಎನ್ನ ಗಮನ ಪೂರ ಬಟರ್ ಫ್ರೂಟ್ ಕಟ್ ಮಲ್ಪುನೆಟ್ಟೆ ಉಂಡು ಬ್ಯಾ ಚಮಚದ ಇತ್ತೊಂದು ಇಂಚ ತೂ ಒಂದು ಚಲ್ಲದು ಒಂಜಿ ಮೊಟ್ಟ ಇತ್ತು ನಾ ಅಂದು ಗೋವಿಂದ ಒಂಜೇ ಚಮಚ ಪರ್ತೀನಿ ಮಾತ್ರ ಆಯ್ತಾ. ಚಮಚದ ಒಂದು ಒಂತೆ ಮಲ್ಲ ಇತ್ತು ನಾವು ನಿಕಲೆ ವಿಡಿಯೋ ಗೊತ್ತಾವಲ್ಲ ಹೆಂಗೆ ಚಮಚ ಇತ್ತು ಒಂಜೇ ಚಮಚ ಪರ್ತೀನಿ ದಾಲ ಪ್ಲೇಜನೆ ಇಜ್ಜಿ ಸೆಕೆಂಡ್ ಚಮಚ ಪೋತಿನೇ ಇಜ್ಜಿ ಯಾನ್ ತೂಪೆ ಕಲ್ವೆ ಮಲ್ಲ ಲಕ್ ಪೋ ಬಟಾಟೆ ಕನ ಪಿರ ಇತ್ತೆ ಕೇನೊಂದುಲ್ಲೆ ಯಾನ ಏನು ಇಜ್ಜಿ ಯಾನ್ ಪರ್ತೆ ಪೂರ ನಾಟಕ ಪೂರ ಆಯ್ನ ಎಂಕಿ ತಟ್ಟಿನ ಮಲ್ಪರೆ ಬೋರ್ ಹಾಪುಣ ಈ ಕಾಯಿಲೆ ಇದ್ದೀನಿ. ವಿಡಿಯೋ ಫುಲ್ ಇಂಚನೆ ಪಾತಿರೋದು ಪೂಜಿ ಒಂದು ಕ್ಯಾಮರಾ ಆಫ್ ಮಾಡ್ತಿದ್ದೆ ಆಯ್ನ ಹೊತ್ತು ಆಯ್ನ ಕತೆ ಪೂರ ಕೇಂದ್ರೈತೆ ಹೆಂಗೆ ಬೋರ್ ಹಾಪು ಆಯ್ನೇ ಕತೆ ಬಂದಾಗ ಯಾನ್ ಪೋ ಮಾರ ಯಾನ್ ಪಂತ ಅಲ್ಲ ಈತ್ ಮಲ್ಲ ಬೋರ್ಡ ಬಾಲೆ ಫ್ರಿಡ್ಜ್ ಕ್ಲೋಸ್ ಮಲ್ಪೋ ದ ಈತ್ ಸತ್ಯ ನೇಟು ಮೂಜಿ 4 ಜನ ತಿನ್ನೋ. ತನೀಶ್ ಡೋಂಟ್ ಯೂಸ್ ಯುವರ್ ಲೆಗ್ಸ್. ಶೌಮಿ ಮಲ್ಪು ಫ್ರಿಡ್ಜ್ ಅಂಡಲ್ಲ ಬಾಲೆ ಎಲ್ಲಿಯ ಬಟಾಟೆ ಕನ ಬಾಲೆ ಒಂದು 2 ಸಲ ಕಾಜು ಎನ್ನ ಮೋಲೆ ಮಲ್ಲ ಉಂಟು ಬಟಾಟೆ ಒಂದು ಈತು ಮಲ್ಲದ ಏತು ಬಟಾಟೆ ತಿನ್ಪ ತನೀಶ್. ಬೇತೆ ತರಕಾರಿ ಉಂಟು ಬೀನ್ಸ್ ಮಲ್ಪುಗ ಬೀನ್ಸ್ ಪಲ್ಯ ಇನ್ನು ಕಜುಪುದಾದ ಪಂಡ ಕೆತ್ತಿದ ಗಶಿ ಮಲ್ತ ಬೊಕ್ಕ ಕೋಡೆದ ದಾಲ್ ಒಂತೆ ಹೊರಿದುಂಡು ರಾತ್ರಿನೇ ಪನೊಂದಿತ್ತೆ ಅಮ್ಮ ಎಲ್ಲೆಲ್ಲ ದಾಲ್ ಮಲ್ಪುಲೆ ನೈಕೆ ಪಂಡೆ ದಾಲ್ ಮಲ್ಪುಜಿ ದಾಲ್ ಹೊರಿದುನ್ ಪಂಡೆ ಫುಲ್ ಹ್ಯಾಪಿ ದಿನೋಲ ದಾಲೆಲ್ಲ ಬಟಾಟೆ ಎಲ್ಲ ರಡ್ಡಿತ್ತು ಆಯ್ನ ಲಂಚ್ ಡಿನ್ನರ್ ಮಾತಾಪು ಕಾಣ ಬ್ರೇಕ್ಫಾಸ್ಟಿಗ್ಲ ದಾಲು ರಸ ತಿನ್ನೋಲ್ಯಾ ಬೊಕ್ಕ ಆಯ್ನ ಫೇವ್ರೇಟ್ ಫ್ರೈಡ್ ರೈಸ್ ಲಂಚ್ಗೆ ದಿನೋಲ ಆಯಗೋಸ್ಕರ ಫ್ರೈಡ್ ರೈಸೇ ಬೊಕ್ಕ ದಿನೋಲ ಆಯಗ ಲಂಚ್ಗೆ ಫ್ರೈಡ್ ರೈಸೇ ಆವೋಡು ಬೊಕ್ಕ ಹೋಟೆಲಿಗೆ ಪೋಂಡಲ್ಲ ದಾದ ಬೋಡು ಬಾಲಕ್ಕೆ ಫ್ರೈಡ್ ರೈಸ್ ಬಿರಿಯಾನಿಲ ಬೊಚ್ಚಿ ದಾಲ ಬೊಚ್ಚಿ ಫ್ರೈಡ್ ರೈಸ್ ಸ್ಟಾರ್ಟರ್ ಒಂಜಿ 2 ತಿನ್ಪೆ ಬೊಕ್ಕ ಫ್ರೈಡ್ ರೈಸ್ ಆಯ್ತು ಯಾಂಗ ಫ್ರೈಡ್ ರೈಸ್ ತಿನ್ನೋಡಿದ್ದೆ ಪಂಡ ಫುಲ್ ಪ್ಲೇಟ್ ತಿನ್ಪುಜೆ ಯಾಂಗ ಬೇತದೆ ಫುಲ್ ಪ್ಲೇಟ್ ಹೊರರ ತಿನ್ಪೆ ಪಂಡ ಏಪ ಬಾಲೆ ಫುಲ್ ಪ್ಲೇಟ್ ತಿಂತಾರ ನಮ್ಮ ಶೇರ್ ಮಲ್ಪುನತ ಆಯ್ತು ತಿನ್ನುವೆ ಬಟ್ ಎಂಕು ಸೇರುಜಿ ಯಾರೊಂದು ಸಪ್ರೇಟ್ ಪಂಡ ಅವು ಆತ ಎಂಕು ಫಿನಿಶ್ ಮಲ್ಪರೆ ಆಪುಜಿ. ಸೊ ಆಯ್ನೆಟ್ಟು ಚೂರು ತಿಂದು ಮುಗಿಪು ಫಿನಿಶ್. ಅದೇ ಪುಪ್ಪು
ಹೋಗಾಲೆ ಅಲ್ಲೇ ಜನ ಕಲಪ ಅವನು ಜನ ಬಟಾಟೆಗ್ ದಾದ ಬೇಲೆ ಮನ್ಪರೆ ಬಟಾಟೆ ಒಂಜಿ ಇತ್ತುಂಡ ಅಥವಲೆ ಕಲಪ ಸರಿ ಕಲಪವಲ್ಲ ಹಿಟ್ಟು ಪೂರ ಮೂಲು ಒಂಚೂರು ಕಡಲೆ ಹಿಟ್ಟೆಲ್ಲ ಪಾಡ್ದೆ ನೀರು ಬೊಚ್ಚಿ ಯಾವವು ನೀರು ಬಿಟ್ಬಿಡು ಎಂಕಲ್ಲ ಲಂಚ್ ಮಾತ ಆಂಡ್ ಲಂಚ್ ಎಡ್ಡೆ ಇತ್ತು ನೀನಿತ ವೈಟ್ ರೈಸ್ ಐಕ್ ದಾಲ್ ತಡ್ಕ ಬೊಕ್ಕ ಬಟಾಟೆ ಒಂಜಿ 4 ತುಂಡು ಬೊಕ್ಕ ಕೆತ್ತಿದ ಗಶಿ ಬೊಕ್ಕ ಚಟ್ನಿ ಪುಡಿ ಆ್ಯಕ್ಚುಲಿ ಯಾನಿಕಲಿಗೆ ನನೋರ ಪೂನಗೆ ಪಾಂಡಲ ಅಂಚಿ ಪೋಂಡ ಶೇರ್ ಮಲ್ಪೆ ಕೋಡಿ ಕನತೀನಿ ಯಾನು ಶಾಪ್ ಉಡ್ದದ್ದು ಒಂಜಿ ಎಲ್ಲ ಹೋಟೆಲ್ ಅವ್ಲ ಅಕುಲೆ ಚಟ್ನಿ ಪುಡಿ ಮಲ್ಪೆರ್ ಹಿಂಗೆ ಮಸ್ತ್ ಇಷ್ಟ ಓಲೋಲೋ ಟ್ರೈ ಮಲ್ತೆ ಈ ಡಿಮಾರ್ಟ್ಸ್ ಪಾರ್ಕ್ ಮಾತ ಪೂನಾಗ ಪ್ಯಾಕೆಟ್ ಮಾತ ತಿಕ್ಕೊಂಡತ್ತೆ ಚಟ್ನಿ ಪುಡಿಲು ಬೇತೆ ಬೇತೆ ಕಂಪನಿದ ಇಡ್ಲಿ ಚಟ್ನಿ ಪುಡಿ ದೋಸೆ ಚಟ್ನಿ ಪುಡಿ ಅವು ಚಟ್ನಿ ಪುಡಿ ಅದು ಮಾತ ತಿಕ್ಕೊಂಡು ಅವನ್ ಕನತದು ಟ್ರೈ ಮಂತದೆ ಎಲ್ಲೆಲ್ಲ ಕನಪುನು ಟೇಸ್ಟ್ ಲಾಗಿತ್ತನ ಬೊಕ್ಕ ಕನತ ದೀ ಕಾಂದಿಲ್ಲ ಬಟ್ ಎಂಕ ಓಲಾ ಇಷ್ಟ ಇಜ್ಜಿ ಓ ಚಟ್ನಿ ಪುಡಿಲೆ ಎಂಕ ಇಷ್ಟನೇ ಆಪುಜಿ ರುಚಿ ಮೂಲು ಒಂಜಿ ಎಲ್ಲ ಹೋಟೆಲ್ ಅವಳು ರೊಟ್ಟಿ ಚಪಾತಿ ರಾಗಿ ಮುದ್ದೆ ಮಾತ ಕೊರ್ಪೆರಾವೆ ಅಪ್ಪಗ ಐತೊಟ್ಟು ಒಂಚೂರು ಚಟ್ನಿ ಪುಡಿಲ ಕೊರ್ಪೇರು ಯಾರು ನನ್ನೋರ ಪೂನಾಗ ನಿಕ್ಕಲ್ನೊಟ್ಟು ಶೇರ್ ಮಲ್ಪೆ ಎಂಕಿಷ್ಟ ಬೇತೆ ಅವು ಚಟ್ನಿ ಪುಡಿ ಮಲ್ಪೇರ ಗೊತ್ತು ಬಟ್ ಅಕ್ಕಳು ಜಾಸ್ತಿ ಶೇಂಗಾ ಚಟ್ನಿ ಪುಡಿ ಪಾಡು ಎಂಕ ಮಸ್ತ್ ಇಷ್ಟ ಸೊ ಅಂಚಿ ಪೋನಾಗ ಎಕ್ಸ್ಟ್ರಾ ಒಂಚೂರು ಚಟ್ನಿ ಪುಡಿ ಕಾಸು ಕೊಡ್ದು ಕನತದು ದೀಪುನು ಬೋರಿಂಗ್ ಅದ ದಾಂಡೆಲ್ಲ ಕಜುಪು ಮಾತ ಇಲ್ಲಡಿತ್ತನ ಸೈಡ್ ಒಂಚೂರು ಚಟ್ನಿ ಪುಡಿ ಇತ್ತನ ಅವನ ಸೆಂಕು ರುಚಿ ಹಾಕೊಂಡು ಇನ್ನು ಈತ ಬಗ್ಗೆ ಇತ್ತನಲ್ಲ ಒಂಚೂರು ಚಟ್ನಿ ಪುಡಿ ಎಲ್ಲ ತಿಂಡೆ ಆ್ಯಂಡ್ ಶೇರ್ ಮಲ್ಪೆ ನಿಕ್ಕಲೆ ನಾನು ಅಡೆ ಪೋನಾಗ ಸೊ ಅಂಚ ಎಡ್ಡೆ ಇತ್ತನ ಲಂಚ್ ಮಾತೇನಲ್ಲ ಆಡ್ ಬೊಕ್ಕ ಎಂಕು ಜಾಸ್ತಿ ಇಲ್ಲಾಡಿ ವೈಟ್ ರೈಸೇ ತಿನ್ಪುನು ದಾಯಪಣ ವೈಟ್ ರೈಸ್ ಎಂಕ್ ಇಷ್ಟ ದುಂಬೂರು ದಿಂಚೆಲ್ಲ ಬ್ಯಾಂಗ್ಳೂರೇ ಇತ್ತಿದ್ದು ವೈಟ್ ರೈಸೇ ತಿಂದು ಮಲ್ಲ ಆತೀನಿ ಅಂಚ ಅದು ಎಂಕ್ ಉರ್ಪೆಲ್ ಪಾತ್ ಇಷ್ಟ ಆಪುಜಿ ಆ್ಯಕ್ಚುಲಿ ಉರ್ಪೆಲ್ ಉಪ್ಪು ಮುಂತ ವೆದರ್ ಗಾವಡು ಮಸ್ತ್ ಎಡ್ಡೆ ಅಥವಾ ವೈಟ್ ರೈಸ್ ಕಂಪೇರ್ ಮಲ್ತಿಂಡ ಉರ್ಪೆಲ್ ಉಪ್ಪೇ ಮಸ್ತ್ ಎಡ್ಡೆ ಬಟ್ ಎಂಕ್ ಉರ್ಪೆಲ್ ಸೇರುಜಿ ಪಣ ಅವು ತೂಯಿ ಕೊಡ್ಲೆ ಇಂಕ ಉಂಪುನೇ ಬುರ್ಚಂದ ಆಪುಂಡು ರಡೇ ತುತ್ತು ಬಾಯಿಗೆ ಪೋಪುಂಡು ಬೊಕ್ಕ 5 ದೆಚ್ಚ ತಿನ್ನರೆಗೆ ಆಪುಜಿ ಆಯ್ತ ರುಚಿ ಗೊತ್ತು ಜಿ ಅಭ್ಯಾಸ ಇಜ್ಜಿ ಅಂಚ ಅದು ಬಟ್ ಉರ್ಪೆಲ್ ಉಪ್ಪು ಆ್ಯಕ್ಚುಲಿ ಎಡ್ಡೆ ಇಂಚ ಕೆಲವರು ಆಗೆಲ್ ಮಾತು ಪುನಃ ಉರ್ಪೆಲ್ ಉಪ್ಪೈತೆ ಉಪ್ಪುನ ಅಪ್ಪಗ ಫೋರ್ಸ್ಫುಲಿ ತಿನ್ನೋಡು ಆಪುನ ಅಪ್ಪಗ ಒಂದು ಚೂರೇ ಪಾಡಪೋನು ಚೂರೇ ಯಾವುದು ಎಂಕ್ ವೈಟ್ ರೈಸ್ ಇತ್ತಿಂದ ಉನ್ಕ ಅಂದ ಅಪ್ಪನ ಉರ್ಪೆಲ್ ನಪ್ಪೆ ಹೆಂಗೆ ಸೇರುಜಿ ಹೆಂಗೆ ಗೊತ್ತು ನಿಕುಲ್ ಪನ್ಪರಿತೆ ಉರ್ಪೆಲ್ ನಪ್ಪೆ ಮಸ್ತ್ ಎಡ್ಡೆ ಅಂಚ ಇಂಚ ಪೂರ ದೇಹಕ್ಕೆ ತಂಪು ಒಂದು ಐನು ಬಟ್ ಅಭ್ಯಾಸ ಇಜ್ಜನಿನ ಕಾರಣ ವೈಟ್ ರೈಸ್ಗೆ ಜಾಸ್ತಿ ಡಿಪೆಂಡ್ ಆಗ್ತೀನಿ ಅವು ಇಷ್ಟ ಅಪ್ಪನು ಅಂಚ ಬೊಕ್ಕ ದಾಲ್ಲ ನಮ್ಮ ಎಲ್ಲ ದಾಲ್ ಜಾಸ್ತಿ ಮಲ್ಪುನು ಹೆಂಗೆ ಕಾವಡು ತನೀಶ್ ಕಾವಡು ದಾಲಡ್ ಮಲ್ಪದಿನ ಸಾಂಬಾರ್ ಅಥವಾ ದಾಲ್ ಮಸ್ತ್ ಇಷ್ಟ ದಾಲ್ ಮಸ್ತ್ ಇಡ್ಡೆ ಕೆಲವರಿಗೆ ಗೊತ್ತುಜಿ ದಾಲ್ ಅಂದು ಅವನ್ ಕೇರ್ಲೆಸ್ ಮಲ್ಪೇರು ದಾಲ್ ಅಂತೂ ಕೆಲವರು ಮಲ್ಪುನೇ ಇಜ್ಜಿ ಮಸ್ತ್ ಅಪರೂಪಕ್ಕೆ ಮಲ್ಪುನು ನಮ್ಮ ಊರುಡಂತೂ ಜಾಸ್ತಿ ತಾರೇದಾರಪ್ಪು ಪಾಡ್ದೆ ಮಲ್ಪುನತೆ ಕೆಲವರು ಮಲ್ಪೇರು ಬಟ್ ಕಂಪೇರ್ ಮಲ್ತುಂಡ ರೇರ್ ಆದ ಮಲ್ಪುನು ಎಂಕಲ ತನಿಷಿಗ್ಲ ದಾಲೇ ಇಷ್ಟ ದಾಲ್ ಆ್ಯಕ್ಚುಲಿ ಎಡ್ಡೆ ಹೆಲ್ತ್ಗೆ ಐಟು ಪ್ರೋಟೀನ್ ಉಂಡು ಫೈಬರ್ ಉಂಡು ವಿಟಮಿನ್ಸ್ ಉಂಡು ಮಿನರಲ್ಸ್ ಉಂಡು ఒక ಹಾರ್ಟ್ ಹೆಲ್ತ್ಗೆ ಎಡ್ಡೆ ಬ್ಲಡ್ ಶುಗರ್ಗೆ ಎಡ್ಡೆ ಆ್ಯಂಡ ಕೆಲವರಿಗೆ ದಾಲ್ ತಿಂಡ ಗ್ಯಾಸ್ ಪ್ರಾಬ್ಲಮ್ ಆಪುಂಡು ಬೊಕ್ಕ ಗ್ಯಾಸ್ಟ್ರಿಕ್ ಆಪುಂಡು ಬ್ಲೋಟಿಂಗ್ ಲೆಕ್ಕ ಮಾತ ಸಮಸ್ಯೆ ಇಲ್ಲ ಆಪುಂಡು ಅಂಚ ಅದು ದಾಲ್ ಒಂಚೂರು ಅವಾಯ್ಡ್ ಮಲ್ಪೇರು ಬಟ್ ನಿಗುಲು ಐಕ್ ಹಿಂಗು ಅಥವಾ ಜೀರಿಗೆ ಅವು ಮಾತ ಪಾಡುಂಡ ಗ್ಯಾಸ್ ಆವಂದು ಬಟ್ ಕೆಲವರು ಮಸ್ತ್ ಸೆನ್ಸಿಟಿವ್ ದಕ್ಕುಲು ಉಪ್ಪೇರು ಆಕಲಿಗೆ ಬೇಗ ದಾಲ್ ತಿನ್ನಿ ಕೂಡಲೇ ಗ್ಯಾಸ್ ಅಥವಾ ಬ್ಲೋಟಿಂಗ್ ದಾದ ಬಂದ್ಪೇರು ಅವು ಸಮಸ್ಯೆ ಆಪುಂಡು ಬಟ್ ಎಡ್ಡೆ ಆ್ಯಕ್ಚುಲಿ ದಾಲ್ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ಸೊ ಅಂಚ ಯಾನು ದಾಲ್ ತಡ್ಕ ಮಲ್ಪುನಾಗ ಮೂಜಿ ನಮೂನೆದ ದಾಲ್ ಪಾಡಬೇಕು ತುವರ್ ದಾಲ್ ಪಾಡ್ವೆ ಮಸೂರ್ ದಾಲ್ ಪಾಡ್ವೆ ಬೊಕ್ಕ ಮೂಂಗ್ ದಾಲ್ ಒಂದು ಮೂಜಿ ಬಗ್ಗೆ ಎಲ್ಲ ಪಾಡ್ದು ದಾಲ್ ತಡ್ಕ ಮಲ್ತುಂಡ ಎಡ್ಡೆ ಆಪುಂಡು ಅಥವಾ ಖಾಲಿ ತುವರ್ ದಾಲ್ ಮಲ್ತಿದ್ಲ ದಾಲ್ ಮಲ್ಪುಲಿ ದಾಲ್ ಇಸ್ ಗುಡ್ ಫಾರ್ ಹೆಲ್ತ್ ಅವನ್ಶಿ ಪನ್ನರೈತು ನಿಂಕ್ ಬೊಕ್ಕ ದಾಲ ಇಜ್ಜಿ ಸೊ ಈ ವಿಡಿಯೋಲ್ಲೇ ನೀಡೆಗೆ ಎಂಡ್ ಮಲ್ಪೆ ನೆಟ್ಟೊಂಚು ದಾಲ್ದ ಬಗ್ಗೆ ಇನ್ಫಾರ್ಮೇಷನ್ ಕೊರಿಯೆ ಸೊ ಐ ಆಮ್ ಸೊ ಹ್ಯಾಪಿ ವಿಡಿಯೋದ ಅದಾಂಡಲ ಒಂಜಿ ಎಲ್ಲ ಇನ್ಫಾರ್ಮೇಷನ್ ಅಡ್ಡಲ್ಲ ಕೊರೋನಾ ಹಿಂಗೆ ಸಮಾಧಾನ ಆಪುಡು ಸೊ ಇನಿ ಒಂಚೂರು ಸಮಾಧಾನ ಉಂಡು ಅಟ್ಲೀಸ್ಟ್ ದಾಲ್ದ ಬಗ್ಗೆ ಒಂಚೂರು ಪಂಡೆ ಅಂದು ಎನಿವೇಸ್ ಈ ವಿಡಿಯೋ ನೀಡೆಗೆ ಎಂಡ್ ಮಲ್ಪೆ ತಿರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪೊಸತ ಆಯ್ನ ವಿಡಿಯೋಡು ಈ ವಿಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಲಾಟ್ಸ್ ಆಫ್ ಲವ್ ಬಾಯ್